ಬರಲ್ಲ ಅದೇನೋ ಮೊಸರು ಕೊಡ್ಕೆ ಗೋಡೆ ಅಷ್ಟಮಿ ಅಷ್ಟಮಿದ ಗಮ್ಮತ್ತಾಂಡು ನಾನೈತೆ ಮೊಸರು ಕೊಡ್ಕೆ ಗಮ್ಮತ್ ಬೊಕ್ಕ ದಾದ ಪನ್ನಡ ಎಂಕ್ಲಿಗೆ ಕಮೆಂಟ್ ಬರೋದುಂಟು ಕನ್ನಡದ ವಿಡಿಯೋ ಮಾಡ್ಲೇದು ನಮಗೆ ಕಮೆಂಟ್ ಬರ್ತಾ ಇದೆ ಕನ್ನಡದಲ್ಲಿ ವಿಡಿಯೋ ಮಾಡಿ ಅಂತೇಳಿ. ಆದರೆ ನಾವು ಮಂಗಳೂರಿನವರು, ಹಾಗೆ ನಮಗೆ ತುಳು ಮಾತಾಡಿದಷ್ಟು ಚೆನ್ನಾಗಿ ಕನ್ನಡ ಅಷ್ಟು ಫ್ಲೂಯೆಂಟ್ ಆಗಿ ಬರಲ್ಲ. ಅದಕ್ಕೋಸ್ಕರ ನಾವು ತುಳುವಲ್ಲಿ ವಿಡಿಯೋ ಮಾಡ್ತಾ ಇದ್ದೇವೆ. ಆದರೆ ನೀವು ನಮ್ಮದು ವಿಡಿಯೋ ನೋಡಿ ಮತ್ತು ನಮಗೆ ತುಂಬ ಸಪೋರ್ಟ್ ಮಾಡಿ. ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಮತ್ತು ಇನ್ನಷ್ಟು ಕಮೆಂಟ್ ಮಾಡಿ. ಇಷ್ಟು ಮಾತಾಡಿದೆ, ನನಗೆ ಸುಸ್ತಾಯ್ತು. ಕನ್ನಡ ಮತ್ತು ಶಾಲೆಯಲ್ಲಿ ನೀವು ಮಾತಾಡಲಿಲ್ವಾ? ಕನ್ನಡ ಎಲ್ಲಿ ಮಾತಾಡುದು? ಶಾಲೆಯಲ್ಲಿ ನಾವು ತುಳು ಮಾತಾಡುದು, ಟೀಚರ್ ಬರುವಾಗ ಕನ್ನಡ ಮಾತಾಡುದು. ಅದು ಯಾಕೆ ನಮ್ಗೆ ಮಂಗಳೂರಿನವರಿಗೆ ಆ ರೀತಿ ಕನ್ನಡ ಬರೋದು? ಅದು ಎಲ್ಲಿ ಹೋದ್ರೆ ಸಹ ನಮ್ಮ ಭಾಷೆ ಫಸ್ಟ್ ಬರ್ತದೆ ಮಾತಾಡ್ಲಿಕ್ಕೆ, ಕನ್ನಡ ಮತ್ತೆ ಬರ್ತದೆ. ಯಾಕಂದ್ರೆ ನಾವು ಇಲ್ಲಿ ನಮ್ಮ ತುಳು ಮಾತಾಡೋದು ಜಾಸ್ತಿ. ಅದೇ ಅದು ನಾವು ಫಸ್ಟ್ ಲಾಗ್ ಸ್ಟಾರ್ಟ್ ಮಾಡುವಾಗಲೇ ನಮ್ಗೆ ಇದೊಂದು ಕ್ವಶನ್ ಬಂದಿತ್ತು, ನಮ್ಗೆ ನಾವು ಕನ್ನಡದಲ್ಲಿ ಲಾಗ್ ಮಾಡುವ ಅಲ್ಲ ತುಳುವಿನಲ್ಲಿ ಲಾಗ್ ಮಾಡುವ ಅಂತ. ಅದಕ್ಕೋಸ್ಕರ ನಾವು ತುಳು ಚೂಸ್ ಮಾಡಿದ್ವಿ. ಅದೇ ತುಂಬಾ ಜನರಿಗೆ ಇಷ್ಟ ಆಗ್ತಾ ಇದೆ ಕನ್ನಡದವರಿಗೆ ನಮ್ಮ ಲಾಗ್ಸ್. ಹೀಗೆ ನಮ್ಗೆ ಸಪೋರ್ಟ್ ಮಾಡ್ತಾ ಇದೆ. ಸಪೋರ್ಟ್ ಮಾಡಿ ನಮ್ಗೆ ತುಂಬಾ ಒಳ್ಳೆ ವಿಡಿಯೋ ಹಾಗಾಗಿ ನಾವು ಟ್ರೈ ಮಾಡ್ತಾ ಇದ್ದೀವಿ. ನೋಡಿ ಕನ್ನಡ ಮಾತಾಡ್ತಾರೆ ಅವರಿಗೆ ಹಿಂಗ್ರಿ ಅಂತ ಕನ್ನಡ ಎಲ್ಲ ಹಾಗೆ. Hello everyone, mulpa Dinesh, mulpa Niveditha. Ingilite mondella Kudla. ಎಂಕ್ಲಿತ್ತೆ ಕದ್ರಿ ರಡೆ ಬೈದ ಕದ್ರಿ ಟೆಂಪಲ್ ದಲ್ಪ ದ್ವಾರದಲ್ಪ ಎದುರುಡುಲ್ಲ ಎಂಕಲ್ ಮುಲ್ಪ ಎಂಕ್ಲೆಗ್ ಪ್ರೋಗ್ರಾಮ್ ಪೂರ ಉಂಡು. ಇತ್ತೆ ಸ್ಟಾರ್ಟ್ ಆಪುಂಡು ಪ್ರೋಗ್ರಾಮ್. ಎಂಕಲ್ ತೊಕೊಟ್ಟುಗು ಪೋದು ಅಲ್ಪರ್ದು ಇಡೆ ಬರ್ತೀನಿ. ದಯಪಣ್ಣ ತೊಕೊಟ್ಟು ನಾನೆಲ್ಲ ಸ್ಟಾರ್ಟ್ ಆತಿಜಿ. ఒక ತೊಕೊಟ್ಟುಡು ಪ್ರೋಗ್ರಾಮ್ ಇಜ್ಜಿ ಮುಲ್ಪ ಪ್ರೋಗ್ರಾಮ್ ಉಂಡು. ಅಂಚಾದ ಎಂಕಲ್ ಮುಲ್ಪ ಬರ್ತೀನಿ. ಮುಲ್ಪ ಮಲ್ಲ ಸ್ಟೇಜ್ ಪೂರ ಪಾಡ್ತೀರಿ. ఒక ಮುಲ್ಪ ಮಡಿಕೆ ಪೂರ ಬಾರಿ ಶೋ ಕಲರ್ಫುಲ್ ಆದುಂಡು. ಇಕ್ಲೆಗ್ ತೊಚ್ಪವ ಎಡ್ಡೆ ಶೋಕುಂಡು ಬಾರಿ ಕಲರ್ಫುಲ್ ಆದ ಮಂದೇರು. ಮುಲ್ಪ ಪೂರ ಮಡಿಕೆ ಪೂರ ಬಾರಿ ಪೇಂಟಿಂಗ್ ಪೂರ ಕೊಟ್ಟು ಶೋಕುಂಡು. ಮುಲ್ಪ ಕದ್ರಿ ದ್ವಾರದಲ್ಲಿ ಒಂಜಿ ಹೋಟೆಲ್ ಉಂಡು. ಅಂಚ ಫಸ್ಟ್ಗೆ ಎಂಕಲ್ ಹೋಟೆಲ್ ಚಾಪಾಡ್ದು ಹಿಡ್ದು ಬೊಕ್ಕ ಎಂಕಲ್ ಪ್ರೋಗ್ರಾಮ್ ದಡೆ ಪೊಬ್ಬ ಅದನ್ನಾಗ ಕರೆಕ್ಟ್ ಹಾಕೊಂಡು ಅದೇನೋ ಚಾಪರ್ ಕತೆ ಓಲರೀರು ಅವಾಗ ಎನರ್ಜಿ ಬರ್ಕೊಂಡು ಎಡ್ಡೆ ಶೋ ಕಡೆ ಎಂಗ್ಲಿತ್ತೆ ಮುಲ್ಪ ಗದ್ದೆದಲ್ಪನೆ ಉಲ್ಲ ಅಂದ್ರೆ ಬರ್ತಾವ್ರ ಒಂದೊಂದು ಬಾರಿ ಜೋರುಡು ಬರ್ತಾರ್ಪುಣ ಅಂದು. ರಸನೆಲ್ಲ ಎಂಕಲಿತ್ತೆ ಕದ್ರಿ ದೇವಸ್ಥಾನದ ರೂಟ್ ಉಡು ಪೋಂದುಲ್ಲ ಉಲೈ ಕದ್ರಿ ದೇವಸ್ಥಾನದ ಮಸ್ತ್ ಶೋಕ್ ಡೆಕೋರೇಷನ್ ಮಂದೆ. ಕದ್ರಿ ದೇವಸ್ಥಾನದ ಕೈತಲ್ಲ ಹೋಟೆಲ್ಗೆ ಬೈದ ಅಲ್ಲಿ ಬರ್ದು ವಾಕಿಂಗ್ ಮಾಡ್ತಾ ಬರ್ತೀನಿ. ದ್ವಾರ ಹಿಡ್ದು ಇಡೇ ಮುಟ್ಟ ಅಂಚೆ ಇತ್ತೆ ಟಯರ್ಡ್ ಆನು ನಡುಟ್ ಮಾತ್ರ ಏನಂಜಿ ಚಾಟ್ ತಿಂದೆ ಸ್ವೀಟ್ ಕಾರ್ನ್ ಅಂಚ ಇತ್ತೆ ಗೋಳಿ ಬಜ್ಜ ಬೊಕ್ಕ ಬೊಕ್ಕ ಒಂಜಿ ಪನ್ನದ ಕೋಡಿ ಆರ್ಡರ್ ಮಾಡ್ದ ಬೊಕ್ಕ ರೆಡ್ ಕಾಫಿ ಅಂಚ
ಪ್ರೋಗ್ರಾಮ್ ನಾವು ಸ್ಟಾರ್ಟ್ ಆಗಿದ್ದೀವಿ ಸ್ಟಾರ್ಟ್ ಆಗ್ತದೆ ನಾನು ಕೊಡ್ತಾಪುರ ಆದರೆ ವಾಕ್ ಮಾಡ್ಬಿಡ ಫುಲ್ ಟಯರ್ಡ್ ಪರ್ದದ ಪೋಡಿ ಬಗ್ಗೆ ಚಟ್ನಿ ಗೋಳಿ ಬಜ್ಜಿ ಗೊಕ್ಕ ಚಟ್ನಿ
ಎಂಕಲ್ ಮೊಸರು ಕುಡಿಕೆ ಪೂರ ಹಾದ್ ಬತ್ತದೈತೆ ಗಾಡಿ ಹಿಡ್ಕೊಲ್ದ ಕದ್ರಿದ ಮೊಸರು ಕುಡಿಕೆ ಮಸ್ತ್ ಸೂಪರ್ ಆತ ಏರ್ಲ ಕದ್ರಿದ ಮೊಸರು ಕುಡಿಕೆ ತೂತು ಜೇರ್ನಾಂಡ ನೆಕ್ಸ್ಟ್ ಇಯರ್ ತಪ್ಪದೆ ಬಲೆ ದಯಪಂಡ ಈ ವರ್ಷದ ನನ್ನಲ್ಲ ಉಂಡು ಆಂಡ ಎಂಕಲ್ನ ವಿಡಿಯೋ ಬಂದಾಗ ಮೊಸರು ಕುಡಿಕೆ ಆಲ್ರೆಡಿ ಮುಗಿದೆ ಆಂಡ ನಿಖಿಲ್ ಎಂಕಲ್ನ ವಿಡಿಯೋನು ತಪ್ಪದೆ ತೂಲೆ ಬಕ್ಕ ನಿಖಿಲಿಗೆ ಎಂಕಲ್ನ ವಿಡಿಯೋ ಇಷ್ಟ ಅನ್ನಂದಾಂಡ ಒಂಜಿ ಲೈಕ್ ಮನ್ಪುಲೆ ಬಕ್ಕ ಶೇರ್ ಮನ್ಪುಲೆ ಐನಾತ್ ಬಕ್ಕ ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ್ಕ ಎಂಕಲ್ನ ಫೇಸ್ಬುಕ್ ಪೇಜ್ಲ ಇನ್ಸ್ಟಾಗ್ರಾಮ್ಲ ಉಂಡು ಐನು ಫಾಲೋ ಮನ್ಪುಲೆ ಬಕ್ಕ ದಾದೆ ಪನ್ಪುನಿ ನಿವೇದಿತ ಮೂಲು ಉಳ್ಳಲು ಐಸ್ ಕ್ರೀಮ್ ಪೂರ ತಿಂದದ್ದು ಫುಲ್ ಖುಷಿಟ್ ಉಳ್ಳಲು ಅಂಚ ಇಂಕ್ಲೆಗೆ ಮಸ್ತ್ ಟಯರ್ಡ್ ಆತಂಡು ಆಂಡ ಮೊಸರು ಕುಡಿಕೆ ಪೂರ ಮುಗಿದೀಜಿ ನನಲ್ಲ ಉಂಡು ಆಂಡ ಇಂಕಲ್ ಸ್ಟಾರ್ಟಿಂಗ್ ಇಡೆ ಮೊಸರು ಕುಡಿಕೆದ ಓಲು ಮೆರವಣಿಗೆ ಸ್ಟಾರ್ಟ್ ಹಾಕೊಂಡು ದೇವೇರ್ನ ಸ್ಟಾರ್ಟ್ ಹಾಕೊಂಡು ಅಲ್ಪ ಅರ್ಧ ಎಂಕಲ್ ಬೈದ ಅಂಚದ ಎಂಕ್ಲೆ ಪೂರಲ ತೆಕ್ಕಂಡು ಅಲ್ಪ ಮೊಸರು ಕುಡಿಕೆ ದರಿಪುನಲ ಬಕ್ಕ ದೇವೇರ್ನ ಪೂಜೆ ಎಲ್ಲ ಬಕ್ಕ ಮಾತ ಪಿಲಿತ ಬಕ್ಕ ಟ್ಯಾಬ್ಲು ಪೂರಲ್ಲ ಎಂಕ್ಲೆ ಅಟೆಂಡ್ ಮಾಡ್ಬೇಕು ಅಂಚದ ಎಂಕಲ್ ಆರ್ಕೆಸ್ಟ್ರಾ ಮೂಲ ಆವೊಂದುಂಡು ಅವು ಮುಲ್ಪ ಎದುರು ಬಣ್ಣಾಗ ಮೂಲೆ ಉಂಡು ಅಂಚ ಆರ್ಕೆಸ್ಟ್ರಾಗ ಉಂತಿಜ ಎಂಕಲ್ ಒಂಚೂರು ತೂಯ ರಿಟರ್ನ್ ಬರ್ತಾರೆ ಓಕೆ ಇಂಥ ವಿಡಿಯೋ ಇಡೀಗೆ ಎಂಡ್ ಮಾಡ್ಕೋ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅಂಟಿಲ್ ದೆನ್ ಬಾಯ್ ಬಾಯ್.